ಇತ್ತೆ ಚಿಂಕ ಮನ್ಪುಂಡು guys. First testing ಆವೊಂದುಂಡು ಅಮ್ಮೆರ್ನ ಪರ್ನುದು ಜಂತು ವರುಂಡು ಗೆರಿಗೆ. Hi ಲೋಬರ್ಟ್ಸ್ family, guys, good morning ಮಾತೆರೆಗ್ಲ. ಇನ್ನಿಲ್ಲ ಯಾನ್ ಒಡ್ತೆ ಉಲ್ಲೆ. ಒಂಜಿ ರಾಜರಿಜೇರ್, ರಾಜರು ಆಲ್ರೆಡಿ ಪೋತೀರ್. ತುಕ ಬಯ್ಯ ಬರ್ಪೇರು. ಬಯ್ಯ ಒಂಜಿ ಪ್ಲ್ಯಾನ್ ಉಂಡು, ಪೋಡು ಪಿದೈ ಪೋಡು ಪಂದ್. ನಂಚ ಇನ್ನಿತ ಬ್ಲಾಗ್ ದಾದ ಪಂಡ ಗೈಸ್, ಕೆಲವು ನಮ್ಮ ಒಂಜಿ ಫ್ಯಾಮಿಲಿ ಮೆಂಬರ್ಸ್ ಕೆನೊಂತಾರೆ, ಬಾಲದ ಪೋಡಿಗೆ ದೆಪ್ಪುನೆಂಚ ಪಂದ್. ಇನ್ನಿತ ವೀಡಿಯೋಡು ನಿಕ್ಲೆಗ್ ಯಾನ್ ಪೋಡಿಗೆ ದೆಪ್ಪುನ, ಅಂಚನೆ ಕೊದಿ ದೆಪ್ಪುನ, ಅಂಚನೆ ದೃಷ್ಟಿ ದೆಪ್ಪುನ, ಈ ಮೂಜಿನ ಎಂಚ ದೆಪ್ಪುವೆರ್ ಪಂದ್ ನಿಕ್ಲೆಗ್ ತೋಜಾವೆ. ಉಂದೆನ್ ಪೂರ ನಮ್ಮ ಇಲ್ಲಡು ಒಂಜಿ ಕಿಚನ್ ಉಪ್ಪುನ ಐಟಮ್ ನಮ್ಮ ಯೂಸ್ ಮಂತುದು ನಮ್ಮ ದೆಪ್ಪುನು. ಸೊ ಇನಿ ಪಾಡೊಂದುಲ್ಲೆ ಮಸ್ತ್ ಡಿಲ್ಯಾಂಡ್ ಒಂದು ವಿಡಿಯೋ. ಮಸ್ತ್ ಜನಕ್ಕೆ ಏನೊಂತಾರೆ, ಎಂಚ ದೆಪ್ಪುವರ್, ಎಂಚ ದೆಪ್ಪುವರ್ ಕೊದಿ ಬಂದ್, ಕೊದಿ, ದೃಷ್ಟಿ ಬೊಕ್ಕ ಪೋಡಿಗೆ ಪೂರ ಅಂದ್. ಸೊ ಇಂಥ ವಿಡಿಯೋ ಡ್ಯಾನ್ ಪಾಡ್ವೆ ಗೈಸ್. ಈ ವಿಡಿಯೋ ತೋಡ್ದುಂಬು ನಿಕುಲು ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತೆ ಜಾಡ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ like, share, comment ಮನ್ಪ್ಲೆ guys. ಅಂಚನೆ 9990 ಸಬ್ಸ್ಕ್ರೈಬರ್ ಆಯ್ ಬೊಕ್ಕ ನಮ್ಮ ಲೈವ್ಗೆ ಬರ್ಪ. ಎನ್ನ ಡೈಲಾಗ್ ನಿಕ್ಲೆಗೆ ಫುಲ್ ಬಾಯ್ ಹಾಟ್ ಆದಿಪ್ಪು ಎನ್ನ ಪ್ರಕಾರ ಅನ್ಪುನು. 10,000 ಬೇಗ ನಮ್ಮನ್ನು ರೀಚ್ ಮನ್ಪ್ಲೆ ಗೈಸ್. ಇದೇನು ಪರಂದು ನಮ್ಮ ಬ್ಲಾಗ್ ಒಂಜಿ ಸ್ಟಾರ್ಟ್ ಮನ್ಪುಗತ್ತೆ ಗೈಸ್. ಮೂಜಿ ಟೈಪ್ ನಮ್ಮ ಒಂಜಿ ದಾದನ್ಪುವೆರ್, ಜೋಕುಲ್ನ ದೃಷ್ಟಿ ದೆಪ್ಪುನ, ಅಲ್ತ್ ಬೊಕ್ಕ ಕೊದಿ ದೆಪ್ಪುನ, ಅಲ್ತ್ ಬೊಕ್ಕ ಕೋಡಿಗೆ ದೆಪ್ಪುನ, ಈ ಮೂಜಿನ್ಲ ಮಲ್ಪೊಲಿ. ಅವೆನ್ ಎಂಚ ಮಲ್ಪುನು ನಮ್ಮ ಪನ್ಪೇರ್ ನಿಕಲೆಗ್. ಫಸ್ಟಿಗೆ ನಮ್ಮ ಇತ್ತೆ ಒಂಜಿ ದೃಷ್ಟಿ ದೆಪ್ಪುಗ. ಓಲ್ಲ ನಮ್ಮ ಇತ್ತೆ ಪಿದೈ ಪೋದು ಬತ್ತ, ಅದಕ್ಕೆ ಒಂಜಿ ರಪ್ಪ ದೃಷ್ಟಿ ದೆಪ್ಪೊಡು. ಎಂಚ ದೆಪ್ಪುನು ಪಂದ್ ಮಸ್ತ್ ಜನಕ್ಕೆ ಏನೋ ಅಂತಾರೆ. ಸೊ ದೃಷ್ಟಿ ದೆಪ್ಪು ಎಂಚ ಪನ್ನಗ, ಅಯ್ಯೋ, ಕೂಚ್ಲಿ, ನೀರು ಕೂಚ್ಲಿ, ಶಾನು ಬಾಬು ಕೂಚ್ಲಿ. ಅರೇನು ಪತ್ತೊಂದಿತ್ತೆ ವೀಡಿಯೋ ಒಂದು ಎಂಗ್ಲಿ ಬಾರಿ ಮಲ್ಲ ಕಷ್ಟ ಕಷ್ಟ ಆಗ್ತದೆ. ಉತ್ತಿನ ಐಟ ಉಂತುಚೇರ್ ಗೈಸ್. ಅಂಚ ಗೈಸ್, ದೃಷ್ಟಿ ದೆಪ್ಪುನು ಈ red item use ಮಂತದ್ ನಮ್ಮ ದೃಷ್ಟಿ ದೆಪ್ಪೊಲಿ. ನಿಕಂಡ ನಾರ್ಮಲ್ ಅದೊಂದು ಐಟಮ್ ಮಾತಿರ್ನೆಲ್ಲ ಉಪ್ಪುಂಡೆ. ಒಂಜಿ ವೇಳೆ ಮುಂಚಿ ಇಜ್ಜಿಡ ಮಿನಿ ಅರ್ಜೆಂಟ್ ನಿಕಲೆ ಒಂಜಿ ಉಪ್ಪುಲ ಪತೊನೊಲಿ, ಉಪ್ಪುಡ್ಲ ದೆಪ್ಪೊಲಿ. ಇತ್ತೆ ಎಂಚ ದೆಪ್ಪುನೊಂದು ಅಮ್ಮ ಪನ್ಪೇರ್ ತುಲೆ. ರಡ್ಡ್ ರಡ್ಡ್ ಐಟಮ್ ಒಟ್ಟಿಗೆ ಮಲ್ತದು ಎಡಗೈಟ್ ಪತ್ತೊನೋಡು. ಉಂತುಲೆಪ್ಪ, ತೋಜ ಹೊಡತೆ ನಮಕ್. ಹಲೋ, ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ತೋಜ ಹೊಡತೆ. ಇಂಚ ಪತ್ತದು, ಇಂಚ ಬಾಬುಗು ಇಂಚ ಕಣತ್ತದು, ಇಂಚ ಕಣತ್ತದು. ನಾಯಿ ಕಣ್ಣು, ನರಿ ಕಣ್ಣು, ನರಮಾನ್ಯ ಕಣ್ಣು, ಎಂಚಿತ್ತಿನ ಇತ್ತಿನ ಕಣ್ಣುಲ. ತೂ ತೂ ಮಾಪಲಿ ಬಂಗಾರ, ತೂ ತೂ ಮಾಪಲಿ. నేను ತೊರತ ದೆತ್ತದಾಯಿ ಬೊಕ್ಕ ನೀನು ದಿಕ್ಕೆಲ್ಗ್ಲ ಪಾಡೊಲಿ, ನೀರುಗ್ಲ ಪಾಡ್ದು ಬುಡ್ದು. ನಮ್ಮ ಬೇಸಿನ್ ಉಪ್ಪುಣತೆ, ವಾಶ್ ಬೇಸಿನ್ ಐಕ್ಲ ಪಾಡ್ದು ಬಿಡೋಲಿ. ದಿಕ್ಕೆಲ್ಲಗ್ಲ ಪಾಡೊಲಿ. ಅಂಚನೆ ವಾಶ್ ಬೇಸಿನ್ ಉಪ್ಪುಣತೆ, ಐಕ್ಲ ಪಾಡೊಲಿ. ಪಾಡ್ದು ನೀರು ಬುಡಿಯಾರ ಡಾಂಡ್ ಒಂದಿತ್ತೆ. ಈತೆ ದೃಷ್ಟಿ ದೆಪ್ಪುನ. ನನ್ನತ್ತೆ ಗೈಸ್, ಕೊದಿ ದೆಪ್ಪುನ ತೂಕ. ಕೊದಿ ದೆಪ್ಪುನ ದಾಯಕ್ ಬಂದು ಮಾತಾಡಗ್ಲ ಗೊತ್ತುಂಡು. ಇಂದೆ ಇಂದೆ ಕೊದಿ ದೆಪ್ಪುನ ದಾಯಕ್ ಬಂದು ಮಾತಾಡಗ್ಲ ಗೊತ್ತುಂಟು. ಜೋಕುಲು ಒಂಜಿ ವೇಳೆ ತಿಂಡಿ ಜೆರಡಾನ, ಕಣ್ಣಿತ್ತುಂಡಾನ, ಅಂಚ ತಿಂಡಿ ಜೆರಡ ಪೂರ ಕೆಲವು ಮಾತ ಒಂಜಿ ದಿಯರುಂಡು ವಸ್ತುಲೇನು, ಅವು ತೋಜಾರ ನಿಕ್ಲೆಗಿತ್ತೆ ದಾದ ಮಾತ ದೀಪೇರನ್ ಪಂದ್. ಗೈಸ್, ಕೊದಿದೆಪ್ಪುನು ಎಂಚ ಪಂಡ, ಬಾಲೆ ಓ ಮಾತ ಐಟಮ್ ತಿನ್ಪುಂಟುಲೆ. ನುಪ್ಪ ಆವಡ್, ಅಲ್ಪಕ ಫ್ರೂಟ್ಸ್ ಆವಡ್, ಅಲ್ಪಕ ರಸ್ಕ್ ಆವಡ್, ಅಲ್ಪಕ ಬಾಲದ ಬಡವು, ನಮ್ಮ ದಾದಪುರ ಬಡವು ಕೊರ್ಪ ಅವು, ಅವೆನ್ನ ಒಂಜಿ ಪ್ಲೇಟ್ಗೆ ಪಾಡೊಂಡು ಒಂಜೊಂಜಿ ಚುಚೂರು. ತುಲೆ ತೋಜಾವೆ ನಿಕ್ಲೆಗಿತ್ತೆ ಎಂಚ ಪಂದ್. ಉಂದೇನಿತ್ತೆ ಎಂಚ ದೆಪ್ಪುಡ್ ಪಂಡ, ಎಂಚ ದೆಪ್ಪುಡ್ ಪಂಡ, ತಟ್ಟೆಡು ತಟ್ಟೆಡು ಇತ್ತೆ ತಟ್ಟೆ ತೀರ್ತು ಬರುಣ. ನಾಯಿ ಕಣ್ಣು, ನರಿ ಕಣ್ಣು, ನರಮನೆ ಕಣ್ಣು ಪೂರಲ ನೆಟ್ಟೆ ಪೋಡು. ನೆಟ್ಟೆ ಬೋಡು. ನನೈತೆ ಆ ವಸ್ತುಲೇನು ಪೂರ ಕೊಂದು ಪಿದೈ ದಕ್ ದಕ್ಕದು ಬಿಡೋಡು. ತಿಂದ್ರೆ ಇಜ್ಜಿ ನಾನು ಅವೇನು ಬಾಲೆ ಕೊರ್ರಲ್ಲ ಇಜ್ಜಿ, ಅವೇನು ದಕ್ಕಲೆ. ನಾನೈತೆ ನೆಕ್ಸ್ಟ್ಗ್ ಒಂಜಿ ಜೋಕುಲ್ದಾಲ ಪೋಡಿ ಎರಡನ ಐಕ್ ಒಂಜಿ ಅದನ್ ಪೇರು ಕುರಿ ನೀರು ಮಂತದ ತೊರಾತ ದೆಪ್ಪುವೆರ್. ದಾದಂಡಲ ಪೋಡಿಗೆ ಇತ್ತಂಡ ಹಿತ ಅವೆನ್ಲ ಹೆಂಚ ಮಲ್ಪುನಂದೆ ಅನ್ನಿಕ್ಲೆಗ್ ತೋಜಾವೆ ಗೈಸ್. ಇತ್ತೆ ಬಾಲದ ಪೋಡಿಗೆ ತೆಪ್ಪರೆ ತಿಪ್ಪಿ ಒಂಜಿ ಬೋರ್ಡು ಗೈಸ್. ಇಲ್ಲಡ್ ತಿಪ್ಪಿ ಇತ್ತಂಡ ತಿಪ್ಪಿ ಮೇಯ್ನ್ ಆದ ಬೋರ್ಡು ನಂಕ್. ಒಂಜಿ ಒಂದು ದಾದನ್ ಪೇರು ಬಾಲದ ಪುಗೆ ಪತ್ತುನೆಟ್ ಅವೇನು ಪೊತ್ತಾದ್ ಕಂಡ್ರೆ ಉಂಡು ತಿಪ್ಪಿನ. ಸೊ ತಮ್ಮ ಕನಪೇರು ಪೊತ್ತಾದ್ ಒಂದಿತ್ತೆ. ಫಸ್ಟಿಗೆ ನಮ್ಮ ಪೋಡಿಗೆ ದೆಪ್ಪರೆ ಒಂದು ರಡ್ಡ್ ಬೋಡೆ. ನನ್ನ ಬೊಕ ಕೊಡೊಂಜಿ ಬೋರ್ಡು, ಕುರಿ ನೀರು ಮಲ್ಪರೆಂಡು. ಅವು ಎಂಚ ಅಂತ ಪನ್ಪೇರಿತ್ತೆ ಅಮ್ಮ. ಗೈಸ್, ಕುರಿ ನೀರು ಎಂಚ ಮಲ್ಪುನೊಂದಿತ್ತೆ ತುಲೆ. ಒಂಜಿ ಚೂರು ಸುಣ್ಣ ಇತ್ತುಂಡ ಚೂರು ಸುಣ್ಣನ ಈ ನೀರಿಗೆ ಪಾಡೋಡು. ಸೊ ಪಾಡ್ದು ಫುಲ್ಲು ಕಲಪೊಡು. ಅಲ್ತ ಬೊಕ್ಕ ಅರಶಿನ ಉಂಡು ತುಲೆ. ಅರಶಿನನ ಪಾಡೋಡು ನೀರಿಗೆ ನೀರಿಗೆ ಪಾಡ್ದು ಲಾಯ್ಕ್ ಮಂತದ ಅರಶಿನ ಪಾಡ್ದು ಆಯ್ಬೇಕ ತುಲೆ ಸುಣ್ಣಲ ಅರಶಿನಲ ಕಲರ್ ತುಲೆ ಇಂಚ ಬರ್ಪುಂಡು ಒಂದು ಕುರಿ ನೀರು ಅಂದ್ ಪನ್ಪೇರು ನೆಕ್. ಗೈಸ್ ತುಲೆ ಒಂಜಿ ಮಣೆ ದೀತೆ ಅಂಚನೆ ಕುರಿ ನೀರು ಮಲ್ತಿದ್ದೀನಲ್ಲ ದೀತೆ ನಾನು ಐತೆ ಮಣೆತ ಮಿತ್ತದ ಬತ್ತು ಕುಲ್ಲೋಡ್ ನಮ ಬಾಲೆನ್ ಪತ್ತೊಂದು ಬಾಲೆನ್ ಪತ್ತೊಂದು ಇಂಚ ಕುಲ್ಲೋಡ್ತಲೆ ಬೊಕ್ಕ ಅಮ್ಮ ತಿಪ್ಪಿನ ಪೊತ್ತಾದ್ ಕಂತೇರು ಐಟ್ ಶೋತೆ ತುಲೆ ಇಂಚ ದೆಪ್ಪೆ ಅಂದ್ ಐಚಿರೆ ಬಿಡ್ಚು ಓ ದೇವರಿ ಆ ಚನ ಕೆ ಅಂಚ ದೆತ್ತದು ತೂ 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 ಓಡು ಜೋಕುಲು ಪಂಡ ಪೋಡಿಗೆ ಪೂರ ಪೋಡಕಲ್ನ ಇತ್ತೆ ಚಿಂಕ ಮನ್ಪುಂಡು ಅದೇ ಇಂಚ ಪಾಡ್ದು ಮೇರ್ ಪೋಡಿಜಿ ಆ ನೀರನ್ನು ಪೂರ ಬಾಲೆದ ಮೇಕಿಡಿ ಕತೆ ಪೊಡು ತೇತದ ಆಯ್ಬೊಕ್ಕ ಆ ನೀರನ್ನು ಬಾಲೆಗೆ ಒಂತೆ ನಕ್ಕಾವಡು. ಗಾಯ್ಸ್ ಇತ್ತೆ ಆರು ಒಂದು ದೆತ್ತೆರತೆ ಒಂದಿತ್ತೆ ನೀರನ್ನು ಒಟ್ರ ಸಿಗುಚರಿಜ್ಜಿ ಒಂಜಿ ಮೂಜಿ ಮಾರ್ಗ ಒಟ್ಟಾಪುಂಟುಲೆ ಆ ಮೂಜಿ ಮಾರ್ಗ ಒಟ್ಟಾಪಿನ ಇಟ್ಟು ನಡುಟುಕೊಂಡು ಆ ನೀರನ್ನು ಗೂಸೋಡು. ಗಾಯ್ಸ್ ಒಂದು ಪೊಡಿಗೆ ದೆಪ್ಪುನ ಉಂಡತೆ ಒಂದು ಒಂದಕ್ಕೆ ಒಂಜಿ ಟೈಮಿಂಗ್ ಉಂಡು 6 ಗಂಟೆ ಬೊಕ್ಕ 6 ಗಂಟೆ ಬೊಕ್ಕ ಒಂದೇನು ಮಲ್ಪೋಡು. ಸೊ ಈತ್ ಒಂಜಿ ಬಾಲೆಗೆ ಇಂಚ ಪೂರ ದೆಪ್ಪು ಇರ್ತಲೆ ಈರ್ ಎಂಚಿನ ಜಾನಿ ಮೇರೆನ್ ದಾಲ ಪಂಡ್ರಿ ಬುಡೊಂದಿಜ್ಜೆರ್ ಗೈಸ್. ಗೈಸ್ ತುಯರತೆ ಎಂಚ ಮಾತ ಒಂಜಿ ಪೋಡಿಗೆ ಅವಡ್ ಅತ್ತು ಕೊದಿ ಅವಡ್ ಅಲ್ತ ಬೊಕ್ಕ ಒಂಜಿ ದೃಷ್ಟಿ ಈ ಮೂಜಿತು ಮೂಜೆನ್ ತುಯರ್ ನಕುಲು ಎಂಚ ದೆಪ್ಪುಂಡು ಅಂಚನೆ ಮಲ್ಪುಲೆ ನೆಕುಲು ಡೌಟ್ ಇತ್ತಿನಕುಲು ಕೇಂದಿತ್ತಾರೆ commented so clarify ಆದಿಪ್ಪುಂದು ಎನ್ವೆ guys. ಇತ್ತೆ ಒಂಜಿ ಎಂಕುಲು ಅಮ್ಮನ ಇಲ್ಲಾಗ ಪಿದಾಡಿಯ ದಾಯ ಪಂಡ ಮಸ್ತ್ ಸಮಯ ಅಂಡ್ ಗುಜ್ಜೆನೆ ತಿಕ್ಕದಿಜ್ಜೆ ಎಂಕ್ಲೆಗ್ ಅಂಚದೊಂಜಿ ಗುಜ್ಜೆಣ್ಣು ಪಂತೇರು ಅಂಚ ಯಾನ್ ಸಾನ್ವಿ ರಾಜರು ಪಿದಾಡ್ದ ಒಂಜಿ ಗುಜ್ಜೆ ಕನಕ ಅಂದ್ ಆ್ಯಕ್ಚುಲಿ ಪ್ಲ್ಯಾನ್ ಇತ್ತೀನಿ ಅಲ್ಲ ಮೇರ್ಲ ಒಂಜಿ ಬೈಕ್ ಇಡ್ಬೋದು ಕನ್ಪಿನಂದಿತ್ತೀನಿ ಬಟ್ ಸಾನ್ವಿ ಲಕ್ಕಿಯೇರು ದಾಲಾನ್ ಪರ್ಲ ಪುಜಿ ಅರೆನ್ಲೆ ತೊಂದೆ ಪೋಡು ಆಪ್ಷನ್ ಇಜ್ಜಿ ಅಂಚ ಸರಿ ಪೋಯ್ತೆ ಅಮ್ಮ ನಡಿ ಕೊಂಚ ಪೋಯಿ ಗುಜ್ಜೆ ಒಂಜಿ ಕೊಯ್ದಿ ತಿನ್ನ ತೂಕ ಕನಕ ತಿನ್ಕ ಗಾಯಸ್ತಲೆ ರಾಜರ್ ಬೈದೇರು ಬತ್ತದ ಬಾಲೆನ್ಗೊ ಬೋಂದಿಲ್ಲೇರು ಇನಿ ಮಸ್ತ್ ಲೇಟ್ ಆಂಡ್ ರಾಜರ್ ಬನ್ನ ಬಯ್ಯ ಆಂಡ್ ಅತ್ತೆ ರಾಜರೇ ನಾನು ಕಾತೆ ಕುಲ್ದಿನಿರೇನು ಇತ್ತೆ ಅರ್ಪಾರು ಬೊಕ್ಕ ಬರ್ಪಾರು ಅಂದ್ busy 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 ಬತ್ತಿ ಬೆಟ್ಟಿಗೆ ಪರಂಕುವೇರು ಬೇಬಿ ಶಕ್ಟು ಡುಡು ಬನ್ಲಿಗೆ ಬಾಬಾ ಬೇಬ್ ಬಾಬಾ baby shirt to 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 DJ ಮಲ್ಪೇರಿಯ ಅದೇ ಅದೇ ಬಾಲೆ ಬಾಬಾ ಸಾನು తెలుపులే ಅಲ್ಲ ಡಿಜೆ ಐಟು ಸಾರುಲ್ಲೇರು ಐಟು ಸಾರುಲ್ಲೇರು ಅಂಕುಲು ಬೊಚ್ಚು ಅದೇ ಹಾಂ ಪೋಯತ್ತೆ ಬಾಬಾ ಲೇಟ್ ಆಪುಂಡು ಜನ ಕತ್ತಲೆರ್ದು ಒಂಜಿ ಪೋದ್ ಬರ್ಕಾನ್ ಸರಿ ಬಲೆ ಬಲೆ ಗಾಯ್ಸ್ ಬತ್ತ ಎಂಕುಲು ಅಮ್ಮನ ಇಲ್ಲಾಗ ತುಲಿ ಅಜ್ಜೇರ್ ಕುಲ್ದೇರ್ ಮುಲ್ ನಾನ್ ಬತ್ತುಳು ಎಂಗಲ ಬಂಗಾರ ಬತ್ತುಳು ಎಂಗಲ ಬಾಬಾ ಬತ್ತುಳು ವಾಯ್ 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 ಚಾನು ಚಾನು ಅಪ್ಪು ಶಾನು ಅಪ್ಪು ಶಾನು ತಿಳ್ಕೊಳ್ಳಿ ತಿಳ್ಕೊಳ್ಳಿ ತಿಳ್ಕೊಳ್ಳಿ. ಗಾಯ್ಸ್ ಚಿಕ್ಕಿ ಬಾರಿ ಬೇರ್ಲಿಡುಲ್ಲೇರು ಚೊಂಬುದಿ ಒಂದು ಬರಿಟ್ಟು ಸೊ ಇಂಚಿ ತೂಪು ಜರಿದ ಪಂಡ ಆರು ಮಸ್ತ್ ಬಿಸಿ ಇಟ್ಟುಲ್ಲೇರು ಅಂಚ ಒಂಜಿ ಹಾಯ್ ಮಲ್ಪುಲಿಯಾ ಬಾಯ್ ಮಲ್ತೀರ ಅನ್ನೇರು. ಗಾಯ್ಸ್ ಅಮ್ಮನಿಲ್ಲಾಡು ಸ್ಪೆಷಲ್ ತುಲಿ ಕುಕ್ಕುದ ಚಟ್ನಿ ಮಂತದೇರು ಅಂಚನೆ ಗಂಜಿತ್ತು ನಾನು ಮೋಸ್ಟ್ಲಿ ಇತ್ತೆ ರಾಜರ್ ಬತ್ತದ ಜ್ಯೂಸ್ ನಾಡುವೇರು. ಅಲ್ಲ ಹಾಯ್ ದೊಡ್ಡನಿಲ್ಲ ಬರ್ತೀನಿ ಇತ್ತೆ ಪೋಪಿನೆಗಳು ಟಕ್ಕ ಹೋಗುನು ಟಪ್ಪ ಟಕ್ಕ ಪೋಪಿನ ಟಕ್ಕ ಬರ್ಪಿನಿ ಅದು ಮುಸುಂಟ ಇಂತಲೆಗೆ. Guys first testing ಆವೊಂದುಂಡು ಅಮ್ಮೇರ್ನ ಪರ್ನುದನೆ ಜಂತು ವರುಂಡು ಗೆರಿಗೆ. ಗೈಸ್, ಈ ವರ್ಷದ ಫಸ್ಟ್ದ ಬೆಲ್ಲಕಾಯಿ ಅಂತ ಚಪ್ಪೆ ಉಂಟು ಮಾತ್ರ. ಸರಿ ಪರ್ದು ಹೊಡಿತು. ನಮ್ದು ಒಂದು ಪರ್ದು ಹೊಡಿತಾನೆ ಮಾತ್ರ. ಪಂಜಿಡ್ ಬರ್ನು. ಮಂಜೂರು ಬಾರ್ದು ನಿಮಗೆ ಇಂದ ಇರ್ಬೇಡ. ಒಂದು ಪರ್ದು ಮಾತ್ರ. ಗೈಸ್, ಆಂಡ್ ಗುಜ್ಜೆ ಪೂರ ಕುತ್ತುದು ಪೂರ ಆಂಡ್ ತಿಂದಿಲ್ಲ ಆಂಡ್ ಅಂದ್ ನಾನಿತ್ತೆ ಅವೇನು ಅರ್ಧ ಮೇರ್ಕಾಲಿ ತಿನ್ನಿನಿ. ನಾನು ತಿನ್ನಿನಿ. ಅಂಚ ನಾನಿತ್ತೆ ಅಂತ ಪತ್ತೊಂದು ಇಲ್ಲ ಪೋಪುನು ಕಂದಾಲ ಅಡ್ಡೆನಾ. ನಡತ ನಡತ ಪೋದ ಆ ತೋಟದ ಅಂಚಿ ಹೋಗಿ. ನೀರು ಅವಲೆ ಅಂತದಿಂದೆ. ಅಂಚ ಸರಿ ಗೈಸ್, ಇನ್ನಿತ ವೀಡಿಯೋ ನಾನು ಇಡೀಗೆ ಏನು ಮನ್ಪೆ ಗೈಸ್. ಇಷ್ಟ ಆದಿತ್ತು ಒಂಜಿ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ ಗೈಸ್. ನನ್ನ ನೆಕ್ಸ್ಟ್ ಲಾಗಿಡ್ ಬರ್ಪಾ ಆತನ ಟಾಟಾ ಬಾಯ್. ನಮ್ಮ ಲಕ್ಕಿ ಕಮೆಂಟ್ ಏರ್ತುಲೆ ರಕ್ಷಿತಾ ರಕ್ಷು ಮೇರ್ ಪಾಡ್ದೇರ್ ಮೆಸೇಜ್, ವರ್ಕಿಂಗ್ ವಿಮೆನ್ಸ್ ಬಾಲೆಗ್ ಎಂಚ ಫುಡ್ ಮಿಲ್ಕ್ ಮ್ಯಾನೇಜ್ ಮಲ್ಪುಂಡಿಯರ್ ಪನ್ಲೆ, ಮಸ್ತ್ ಕನ್ಫ್ಯೂಷನ್ ಆವೊಂದುಂಡು ಪಂದ್. ಆ್ಯಸ್ ಅ ವರ್ಕಿಂಗ್ ವುಮೆನ್ ಮಸ್ತ್ ಕನ್ಫ್ಯೂಷನ್ ಆಪಿನ ಸಹಜ. ಈ ಬ್ಯಾಲೆನ್ಸ್ ಆಪುಜಿ, ನಮಕ್ ಇಂಬ್ಯಾಲೆನ್ಸ್ ಆವೊಂದು ಪೋಪುಂಡು. ಈ ಟೈಮ್ಡ್ ಒವ್ವೆನ್ ಫಸ್ಟ್ ಮನ್ಪುನು, ಒವ್ವೆನ್ ಬೊಕ್ಕ ಮನ್ಪೊಡು ಪನ್ಪಿನ ಒಂಜಿ ಕನ್ಫ್ಯೂಷನ್ಸ್ ಜಾಸ್ತಿ. ಆಂಡ ಅವು ಏತೇ ಕನ್ಫ್ಯೂಷನ್ ಇತ್ತುಂಡಲ ಫಸ್ಟ್ ಬಾಲೆದಂಚೆ ಕಾನ್ಸಂಟ್ರೇಟ್ ಮನ್ಪುಲೆ. ಬಾಲೆಗ್ ಫುಡ್ ಮಿಲ್ಕ್ ಕೊರ್ಪಿನೆನ್ ಫಸ್ಟ್ ದೀಲೆ ಏಪಲ, ಬೊಕ್ಕ ವರ್ಕ್ ಮನ್ಪುಲೆ. ಬಾಲೆ ಜೆತ್ತುಪ್ಪುನಗ ಆವಡ್, ಅಲ್ತ ಬೊಕ್ಕ ಬಾಲೆ ಗೊಬ್ಬೊಂದುಪ್ಪುನಗ ಆವಡ್, ಈರ್ನ ವರ್ಕ್ನ್ ಮನ್ತೊನ್ಲೆ. ಫಸ್ಟ್ ಪ್ರಿಫರೆನ್ಸ್ ಏಪಲ ಬಾಲೆಗೆ ದೀಲೆ, ಬೊಕ್ಕ ವರ್ಕ್ ಮನ್ತೊನ್ಲೆ ಈರ್ನ ಫ್ರೀ ಟೈಮ್ಡ್. ಅಂಚ ಈತೇನ್ ಪನ್ಪೆ ಇರೆಗ್ ಈ ಕಮೆಂಟ್ಡ್. ಸೊ ಕ್ಲಾರಿಫೈ ಆದ್ ಪುಂದೆನ್ವೆ. ಇರೆಗ್ಲ ಮಸ್ತ್ thanks. ನಮ್ಮ ಒಂಜಿ ಫಸ್ಟ್ ಬತ್ತಿನ ಇತ್ತೆ ಮುಟಲ ಒಂಜಿ ಸಪೋರ್ಟ್ ಮನ್ತೊಂದು ಬೈದಾರ್. ನಿಗಲ್ನ ಸಪೋರ್ಟ್ ಇಂಚನೆ ಇಪ್ಪಡ್. Thank you so much. Rakshita Raksha.